ಲವರ್ ಬಾಯ್ ಶ್ರೀಶೆ ಅವು ಸುಳ್ಳವೇ ಒಲ್ಲ ಪರ ಅರ್ಜುನ್ ರೆಡ್ಡಿಯ ತನ್ನವರು ಹೊಡಿಲಿಕ್ಕಿದ್ದಾರೆ ಚಾಂಡಿನ ಎಸೆತ ಗುರಿ ತಪ್ಪಿದೆ ಇಲ್ಲೇ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅನದರ್ ವ್ಲಾಗ್. ಇನಿ ಯಾನ್ಲ ರಂಜಿತೇರ್ಲ ಪಿದಾರ್ದಿ ದೂರ ಪಂಡ ನವರತಿದ ಪೊರ್ತುಯಿಸೆ ಇನಿ 5ನೇ ದಿನದ ನಂಚಾದ ಎಂಕ್ಲಿ ನೀ ಉಜ್ಜಿಲ ಕ್ಷೇತ್ರ ಪೋಯನೊಂದು ದಸರಾ ದುಕಾನ್ ಪಿದಾರ್ದ ಕುಟ್ಲಾಗ ಎಲ್ಲೆಂಜಿ ಪೋಯಿ ಸುಂದೇ ತಾಣಿ ಏನ 2 ತಾರೀಕಿಗೆ ವಿಜಯದಶಮಿ ತಾಣಿ ಕುಟ್ಲ ಪೋಯಂದು ಲಂಚಾದ ಉಜ್ಜಿಲಾಗ ಇನಿ ಪೋಯಂದು ಪಿದಾರ್ದ ಲೇಟ್ ಆಂಡ್ ಪಿದಾಡ್ನಲ ಬಾಯ್ಸ್ ಪೂರ ಅಲ್ಪ ಅಲ್ಪ ಸಿಕ್ಕೇ ಬಂತೇರು ತುಕ ಎಂಕನೂರುಡ್ಲ ಮೂಲ್ಪುರ ಉಂಡು ತುಲೆ ಪತಾಕಿ ಪೂರ ಪಾಡ್ದೇರು ಆಸ್ ಯೂಶುವಲ್ ಏನ ಲೇಟ್ ಅಕಲ್ ಬಾಯ್ಸ್ ಯಾಪಲ್ ಲೇಟೇ ಬರ್ಪೆ ಅಂಚದ ಎಂಕಲ್ ಬೇ ಪಿದಾಡ್ದ ತೂಕ ಉಚ್ಚಿಲ ದಸರಾಡ್ ಮಸ್ತ್ ಗಮ್ಮತ್ತುಂಡಿಗೆ ಭಕ್ತಿ ಬೋಡಿ ಅಂದಿ ಮುಲ್ತುಲೆ ಎಂಕನೂರುಡ್ಲ ಫಂಕ್ಷನ್ ಆವೊಂದುಂಡು ಸಂಗೀತ ರಸಮಂಜರಿ ಕಾರ್ಯಕ್ರಮ ಆವೊಂದುಂಡು ಅಂಚಾದ ಉಚ್ಚಿಲ ದಸರಾಗ ನಿಗಲ್ಲ ಬಲೆ ಪೂರಗಲ ಬಲೆ ನೀವು ಬನ್ನಿ ನಿಮ್ಮವರನ್ನು ಕರೆತನ್ನಿ ಅನ್ನೊಂದು ಎಂಕಲ್ ಪೋಂದುಲ್ಲ ಐಸೆ ಅಲ್ಲಿ ಮಸ್ತ್ ಏನೊಂಡು ಪೋತತ್ತಿ ಮೊರಣಿ ಮೇರ್ ಮಾಡಿ ಪೋದ್ ಬೈದೆ ರಂಜಿತೇರು ಇಲ್ಲದಾಗ ನೊಟ್ಟು ಎಂಚೆತ್ತನ್ ವಸ್ತು ಪ್ರದರ್ಶನ ಅವರ ತೂಪಿನ ಅರೆ ಒಂಚೂರು ನಾಚಿಕೆ ಜಾಸ್ತಿ ಅಂಚದ ಜಾಸ್ತಿ ಮಾತಿರು ಜೀರು ಗಾಯ್ಸ್ ನಮ್ಮ ಬಾಯ್ಸ್ ಜಾಯ್ನ್ ಆಗ್ತಾರ ಎಂಕನೊಟ್ಟು ತುಲೆ ಲವರ್ ಬಾಯ್ ಶ್ರೀಶೆ ಅವು ಸುಳ್ಳವೇ ಸುಳ್ಳೆ ಮುಲ್ಲೇರು ಎವರ್ ಗ್ರೀನ್ ಕುಮಾರ್ ಬರೋ ಆರ್ ಸೈಲೆಂಟ್ ಲೈಕ್ ಆತನ್ಯ ಐ ಸೀಕ ಗೊತ್ತಂಡ ಈ ಕಾರ್ಡ್ ಕೊಡಿ ಸೀಕ ಪುರ ಓಣಿ ಲಂಚ ಆಡಿ ಉಂಡೆ ತಾಡಿ ಇಂಕಲ ಉಂಡ ಅಂಚ ನಾವು ಮಾಡ್ಕೊಡ್ತೀವಿ ಒಂಜಿ ಕಾರ್ ನೀ ಚಲ್ಮಂತ ಮಾತ್ರ ಕಾರ್ ಚಲ್ಮಂತ ಇನ್ನೊಂದು ಸಾವದಿಂದ ಒಂದು ಕಾರ್ಡ್ ಕುಲ್ದಿ ಬಕ್ಕೊಂದು ನಿನ್ನನ್ ಚಲ್ ಮಲ್ತಿ ನಿಕ್ ಸೀಕ್ ನಮ್ಮೊಟ್ಟು ಬರ್ನಾಕ ಆಪು ನಿಕ್ ಈ ಆನಿ ಬೈಜತ್ತ ಈ ಅವು ಪಾತ್ರ ನೋಡ್ಸಿ ಆನಿ ಉಂಡೆ ಬೈದಲೆ 25 ಗಣಪತಿ 25 ಜತ್ತಿ 27 ಎಲ್ಪತ್ ಪೂಜೆ ವೈವ ಗೆಪ್ಪು ಗಾಯ್ಸ್ ನಮ್ಮಟ್ಟು ಮೈಸಣ್ಣ ಎಲ್ಲ ಜಾಯ್ನ್ ಆಗ್ತಾರೆ ಆಯ್ ನಿಂಬೆಲ್ಲಿ ಮುಖ್ಯಸ್ಥರು ಬಚ್ಚೇಲಿ ಇಲ್ಲೇ ಮುಲ್ಲರಿ ಪಾಗಲ್ ಪ್ರೇಮಿ ಕುಮಾರ್ ರಡ್ಜನಿಸ ಬೈಕ್ ಬರೋದಿಲ್ಲ ರಂಚಾದ ನಮಗೆ ತುಂಬ ಒಂದಿಲ್ಲ ಮುಲ್ತುಲೆ ಲೈಟಿಂಗ್ ಪುರ ಬಾರಿ ಬರ್ಲಾತನ ಉಡುಪಿ ಲೈಟಿಂಗ್ ಅವು ಅತ್ತಿಯ ಪತಾಕಿ ದೊಂದಿ ಬರ್ತದೆ ನಿನ್ನ ಮುಂದೆ ಕುಮಾರಿ ಸಂಜೆ ಏನ ಆಸೆ ಪಂಡ್ರೆ ಬಿದ್ದಾಡ್ದೆ ಆಡೋನಕ್ಕೆ ಏನಂತ ನಾವು ದಾಲಿಜ್ಜಿ ಒಂಜಿ ಟಿಟಿ ಬಾಡ್ಗ ಬಂದು ಟಿಟಿ ಬಂಡ ಫುಲ್ ಫಾರ್ಮ್ ಬಂಡ ಟೆಂಪೋ ಟ್ರಾವೆಲರ್ ನೀ ಕಾತ್ಲು ಚಾಲೆ ಹೆಂಗ್ ಗೊತ್ತಾಗ್ಬಿಡ ಹಾಗೆ ಬನ್ನಿ ಅಂದೆ ಆಯ್ನ ಟೇಬಲ್ ಟೆನ್ನಿಸ್ ಬಂಡ ಬೇಕಲ್ಲ ಕರೆಕ್ಟ್ ಬಿಡ್ತು ಬಂಡ ಹೆಂಗ ಟೆಂಪ ಬಾಡ್ಗ ಬಂದು ಟೂರಿಸ್ಟ್ ಟೆಂಪ ಬೊಕ್ಕ ಎಷ್ಟ್ ಜನ 5 ಜನ ಎಂಕ್ಲೆ 5 ಜನ ಪಾರ್ಟ್ನರ್ಸ್ ಈ ಸರಿ 2 ಜನ ಪಾರ್ಟ್ನರ್ ತಿಂಗಳಿಗೆ ಕಟ್ರೆ ಮಸ್ತ್ ಬರ್ಪು ಗೊತ್ತಲ್ಲ ಐಕೆ 5 ಜನ ಪಾರ್ಟ್ 5 ಜನ ಶೇರ್ ಬಂತದು guys full traffic jam sondi jam atun guys ಸೈಡ್ ದ ಹೋಯ್ ಅಂತೆ guys ನಮ್ಮೈಸೆ ಉಚ್ಚಿಲ ಬರ್ತಾ ಸೀಸೆ ಫುಲ್ ಜಿಗ್ಗಾತೆ ಪೊಣ್ಣು ಸಿಕ್ಕಂತಲ್ಗೆ ಹಾಗೆ ಪುಟ್ಟಿ ಸಿಕ್ಕಂತಲ್ಗೆ ಅಂದ ವ್ಲಾಗ್ ಅಂಜಿ ಎಡ್ಡೆ ವರಡ ಏನಲ್ಲ ಮಲ್ಪಾತ ಇಂಬೇಕ್ ಬಂತ ಒಂಜಿ ಅರ್ಥ ಉಂಡವು ಎರೆಗೆ ಕುಮಾರ್ ಆಯ್ತಲ್ಲ ಪ್ಲಸ್ ಆಗುದಿಲ್ಲ ರಾಜಿಗದಿಲ್ಲ ತುಕ ನಮ್ಮೈಸೆ ಸೀದಾ ಉಲೈ ಪೋಯಿ ಜಾತ್ರೆ ಪೋಯಿ ಮಹೇಶಣ್ಣ ಒಂಜಿ ಕೊಂಡಾಡೋಣ ಕೇಳಾಡ ಪೂರ ಮಾತಾಡ್ತಿ ಏನಕ್ಕೆ ಮಾತಾಡ್ತಿ ಏ ಬೋಲಿಸ ಬಂದ ಮಾತಾಡ ಚಂಡೆ ರಾಕ್ಸ್ ಅಂತ ತೋಜಿನ ಬರ್ತಿ ಮಾರೆ ಹೆಚ್ಚು ರಾಕ್ಸ್ ತೋಜಿನ ಬರ್ತಿ ಐಕೆ ಕಬ್ಬೆ ಮಾಡು ತಪ್ಪಲ್ ಕಬ್ಬೆ ಬಾಡ್ರೆ ಬೇಲಿ ಯಾನ ಏನಲ್ಲ ಪರಿಸ್ಥಿತಿ ಕಣ್ಣು ಪಣಿಯಾ ಏ ಲೈಟ್ ತೆಗಣಿ ಅಂಕಲ್ ಬರ್ನಾನೆ ಊಟ ಚಾಲು ಇಕ್ಕಂದು ಬಣ್ಣ ಕೂದಲು ತುಂಬಾ ಹೋಗಿದೆ ಮಕ್ಕಳು ಮಾಡ್ತಾರೆ ಬಲ್ಲೆ ಅಂತ
ನಮ್ಮನ್ನು VMF ನಿಟ್ಟೂರಿನ ತಂಡ ಕಂಡುಕೊಂಡವರಿದ್ದಾರೆ. ಡೆಲಯ ಎಲ್ಲ ಎಲ್ಲ ಏನ್ ಸರ್ ಲೇಟ್ ಆಯ್ತಾ? ಲೇಟ್ ಆಯ್ತು. ಯಾಕೆ ಸರ್? ಟ್ರಾಫಿಕ್. ಬಾಯ್ ಬಾಯ್. ಬರೀ ಕುರ್ಚಿ ಬಸ ಮತ್ತದ ಹೆಂಗೋಸ್ಕರ ಬದುಕು ನಿಕ್ಕೋಸ್ಕರ ಬದುಕು ಗೊತ್ತಟ. ಡೈಲಾಗ್ ಇಚ್ಛೆ ಅಂಚಿನಗಳೇನ ಎರಡು ಬಿಲ್ಡರ್ಸ್ ನಮ್ಮನ್ನು ಕಂಡುಕೊಂಡವರಿದ್ದಾರೆ. ಇಲ್ಲಿ ನೋಡಿ ಟೈಟ್ ಟೈಟ್ ಅಂಗಿ ಹಾಕುದು ಈಗ ಪ್ರದರ್ಶನ ತೂವರೆ ಬತ್ತ ಎಂಕನ ಬಾಸ್ ಬತ್ತೇರು ಪೊಲೀಸೆ ಪೂಪುರ ಚೇಂಜ್ ಮಾಡಿ ತಂದಿಲ್ಲ ಏನಕ್ಕೆ ಅಂದ್ ಗೊತ್ತು ಆ ದಿನ ಕೊಂಜಿಲ್ಲ ಕಯ ದೇವಸ್ಥಾನ ಬಂಡ ಪೂರ ಪ್ರಾಣಿ ಇಲ್ಲ ಒಟ್ಟುಡಿಪ್ಪ ಕಂಚಳ ಡೈನೋಸರ್ ಬಂಡ ಒಂದೇ ಕಂಚಳದ ತೆಗ್ದಲ್ಲ ಮೀನ್ ಐಬಿ ಮೀನ್ ಐಬಿ ಮೀನ್ ಐಬಿ ಈ ರಡ್ಡರೆ ವರ್ಷ ಪೀರಿಯಡ್ ಅಂಚಿನ ಇತ್ತದ ವೈಯಕ್ತಿಕ ಬರ ನಂಬಕಿನ ಸೇನೆ ಹೃದಯ ಆತನೇ ಮೊಳೆ ಹಾಕದೆ ಇವ ಮತ ಬಾಯಿ ಉಬ್ಬಿಲ್ಲ ಒಳ್ಳಾಗಿತ್ತು ಮರ ದುಡ್ಡು ಕೊಟ್ಟು ತಗೊಳೋದು ಹಳೆ ತಲೆಮಾರಿನ ಮನೆಗಳು. ತಿರ್ಗಿಂದಲೇ ಅಡಿಗೆ ತಗಲಕ್ಕ ಏನ ಕೆಂಪಿ ಕೊಲಂ ಗುಂಟು ಮೈಲಿರ್ ಸಿಗದೇರು VMF ದ ಮೇನ್ ಬೇರೆ ಗೋಲ್ಪೊಂಡಲ್ ಉಲ್ಲೇರು ನನ್ನ ಗ್ಯಾಂಗ್ ಬೈದಿರು ಪಾತೇರು ಉಂಡೆ ಪಾತೇರು ಬಾ ಅಂಚಿರುಂಟದ ಬಾಯ್ ಬಾಯ್ ಜನ ಒಳ್ಳೆ ರಾಂದ್ ಮುಂದಿನ ಪುಡು ಪೂಜೆ ತುಳಿ ಏನ ಲಕ್ಕವನ ಬಂಗಾರ ಏ ಕೈಯಲ್ಲಂತ ಗೆತ್ತನು ಅರ್ಜುನ್ ರೆಡ್ಡಿಯಾ ಚಾನ್ಸ್ ಬಾತ್ ಮಾಡುದಿಲ್ಲ ರಪ್ಪ ಕಾವ್ಯ ಸೈಕಲ್ ಕ್ಯಾಪ್ ಸ್ನ್ಯಾಪ್ ಮಾಡಿ ಕೊಡ ಆರೆಂಜ್ ಕುಮಾರ್ ಅವ್ರು ಆಗ್ತಿದ್ದಾರೆ. ಚೂರ್ ಜಾಸ್ತಿ ಎಲ್ಲ ತಾಗೋಡಿ ನಮ್ಮ ಅಜ್ಜನ ಉಂಟು ಈ ಲಕ್ಕ ಮಾರೆ ಸಾವು ನಮ್ಮ ಅಜ್ಜನ ಒಂಜಿ ಬಾಡಿಯನ ಆ ಒಡಿವಂಬಾಟ್ ಒಂದು ಈಗ ರಂಜಿತ್ ಅಣ್ಣನವರು ಹೊಡಿಲಿಕ್ಕಿದ್ದಾರೆ. ಚಂಡಿ ನೇಸುತ್ತ ಗುರಿ ತಪ್ಪಿದೆ ಇಲ್ಲೇ. ಅಂದ್ಯ
ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನ ಶ್ರೀ ಕ್ಷೇತ್ರ ಉಚ್ಚಿಲ ಉಡುಪಿ ಬಾಡಿ ಬಿಲ್ಡರ್ ಅಸೋಸಿಯೇಷನ್ ನ ಗೌರವ ಪರವಾಗಿ ಮುಂದೋದೆ ಮೂಲ ತುಲೆ ಗಾಯ್ಸ್ ನಮ್ಮ ಒಂಜಿ ಪರಿಸ್ಥಿತಿ ಲೈಟ್ ಬಾಡಿಯಾ ನೆಕ್ಸ್ಟ್ ಶೋರೂಮಿನ ಒಂದು ಬೇವರ್ಸಿ ಅಂಕಲ್ ಜಾಕ್ ಕೊರಿಯರಿ ಸರ್ ಕುಮಾರ್ ಎಂಚ ಅದು ತಾರ್ಪಲ್ ತಿರ್ತು ಮಾಡ್ಲೆ ಏ ಟರ್ಪಲ್ ತಿರ್ತು ಮಾಡ್ಲೆ ಜೆಪ್ಪೆಗೆ ನೆಟ್ ಖಾಲಿ ಉಂಟತ್ತೆ ಚೂರುಂತಿ ನಿಗಲ್ಪುರ ವಲ್ಲ ಪರಾತುಂಡ ಹ್ಯಾಂಡ್ ಬ್ರೇಕ್ ಹೋಯ್ತು ಇದು ಪಟ ಪಟ ಬಂತು ಅರೆ ಇಲ್ಲ ತೋಜಲಿ ಥ್ಯಾಂಕ್ಸ್ ಮಂಡಿ ಒಂದ್ಪಡ ಸರಿ ಸಿಕ್ಕದ ಈ ಸಿ ಎಸ್ ಮಲ್ದೀನ್ ಯಾನ್ ಪೇಂಟ್ ಮತ್ತೆ ಎಲೆಕ್ಟ್ರಿಷಿಯನ್ ಮತ್ತೆ ಬುಡ್ಡಿಯ ಯಾವೇ ಐತಿ ಬೇಲೆ ಮಲ್ದೆ ವ್ಯವಹಾರಜಿ ಆಗಲಿ ಶೈ ಉಳ್ಳೇರಂತೆ ಬಾಯ್ ಬಾಯ್ ಆಗಲಿ ನಾಚಿಕೆ ಸ್ವಭಾವದಾಗಲಿ ಅಂಡಲ್ಲ ಇಂಕಲ ಯಾನ್ಲ ಕುಮಾರ್ ಆಯ್ತಾ ಯಾನ್ ಕುಮಾರ್ ಅಜಯ್ ಮೈಸಣ್ಣಿ ರಕ್ಷಣಪುರ ಮಲ್ತಿನ ಬೇಲೆಡ್ ಗಾಡಿ ರೆಡಿ ಆಂಡ್ ಇಲ್ಲೇರು ಖಾಲಿ ಬರಿಟ್ ಬತ್ತು ಸೊ ಒಂದು ಅಂಚೆ ಅಲ್ಪ್ಲೆ ಉಂತಲೆ ಅದು ಕುಮಾರ್ ಬಣ್ಣ ಸತ್ತೇ ನೀವು ಪಂಚವಾಡ ಬರ್ಪೇರ್ಗೆ ಅದ ಅನ್ನೋದಲ್ಲ ಬೆಗದಿಂತಲ್ಲ ದೊಡ್ಡ ಅಂದು ಪಂಡ್ರಿಗೆ ಏನಕ್ಕೆ ಅಲ್ಲಿ ಅಚೂರಲ್ಲ ಜಾಗ್ ತಿರ್ಗೈನೇರು ಅವೇನು ಬೋಲ್ಟ್ ಲೂಸ್ ಮಲ್ತೀನಿ ಮನಸ್ಸು ಪುರ ಪಂದು ಮಲ್ಪರ ಬಲ್ಲಿ ಇಲ್ಲ ಮಲ್ಪಂದೆ ಮಲ್ಪಂಡ್ ಮಲ್ಪಂದಿನ ಮಲ್ಪಂಡ್ ಪನ್ನೊಂದರ ಬಲ್ಲಿ ಯಾಕಂದ್ರೆ ಉಂಟು ಅಲ್ಲಿ ಚೂರು